Guys and welcome back to my YouTube channel Pooja Tulu vlog. Actually ಇತ್ತೆ ದಾದ ಪಂಡ ಇತ್ತೆ ಬೈ ಆಫ್ 5 ಗಂಟೆ ಅಂಡ್ ಕೋಚಿಂಗ್ ಗೊತ್ತಿಂಗ್ ದಾದ ನಾ ಬಡ ಇಲಕ ಒಂದುಂಡು. ಸೊ ಐಕ್ ಸ್ಯಾಂಡ್ವಿಚ್ ಮನ್ಪರೆ ಸಾಸ್ ಪೂರ ದಾಲ ಇಜ್ಜಿ, ಅಂಚ ಮಿತ್ತು ಮಿತ್ತು ಸ್ಲ್ಯಾಪ್ ಎನ್ನ ಓದೊಂದಿಲ್ಲ ಅಂಚ ಅಲೆಡ ರಿಕ್ವೆಸ್ಟ್ ಮನ್ಪೊಡು. ಇತ್ತೆ ಆರ್ಡರ್ ಮಂತನ ನಡಪುಜಿ, ರಿಕ್ವೆಸ್ಟ್ ಮನ್ಪೊಡು ಸಾಸ್ ಕನಲ. ಸೊ ಪೋಯ್ ತುಕ ದಾದ ಮನ್ಪುದೆ ಅಂತ ತೋಜವ ಅಲ್ಲ, ಇಂಚ ಓದೊಂದುಲ್ಲ ತೋಜವ ನಿಕ್ಲೆ ದೊಂಡೆ ಬಿಚ್ಚದ ಓದೊಂದು ಉಪ್ಪಲಿತ್ತೆ. Color in distilled water. ತನ್ನ ವ್ಲಾಗ್ ಬಂತಂದಿಲ್ಲ, ತನ್ವಿನ ಫ್ರೆಂಡ್ ಹಾಕಲು ವ್ಲಾಗ್ ತೂದಲೆ ಅಕ್ಲೆ ಗೊತ್ತಾವು ತನ್ವಿ ಓಲು ಓದೊಂದಿಲ್ಲ ಅಲ್ಲಿಂದು. ಅಲ್ಲಿಗೆ ಪಾಪೆಲ್ಲ ಸೈನ್ಸ್ ಎಕ್ಸಾಮ್ ಎನ್ನ ಮೆಗ್ದಿಗೆ, ಮೋಕೆದ ಮೆಗ್ದಿ, ಎನ್ನ ಪ್ರೀತಿದ ಮೆಗ್ದಿಗೆ ಅತ್ತ ನಿನ್ನೊಂದು ರಿಕ್ವೆಸ್ಟ್ ಮನ್ಪರೆ ಬತ್ತೀನಿ ಅನಿತ್ತ ಅವ್ರ ಅಂಗಡಿಗೆ ಅಂಗಡಿ ಹೋಗಿ. ಬಾಪುಜಿ ಬಾಪುಜಿ ಎಲ್ಲ ಔಟ್ ಆಫ್ ಪ್ಲೀಸ್ ಪ್ಲೀಸ್. ನಿಕ್ಕದ ಮಾರ್ಬೇತಾ? ಓ. ಇದು. ಸೊ ಇತ್ತೆ ದಾದ ಪಂಡ ಆಲ್ ಎನ್ನ ಒಂಜಿ ರಿಕ್ವೆಸ್ಟ್ ಒತ್ತೊಂದು ಇತ್ತೆ ಅಂಗಡಿಗೆ ಪೋರೆ ಪಿದಡೊಂದುಲ್ಲ ಅಲ್. ಪ್ಲೀಸ್ ಬಾಡ ಆಕ್ಚುಲಿ ಕೋಡೆ ಪಂತೆ ಕಂತ್ ದೀಲ ಅಂದ್ ಕನ ಇದ್ದಿಜಲ್ಲ, ಅಪ್ಪಗ ಏರ್ನ ತಪ್ಪು ಅವಲ್ಲೇ ನನ್ನ ತಪ್ಪು. ಎನ್ನ ತೀರುತ್ತೆ ಅದೇ ಮುಟ ಪೋದು ಬತ್ತಾರತ ಓಡೆ ಕೋಚಿಂಗ್ ಅಲ್ಪ ಒಂಜಿ ಅಂಗಡಿ ಇಜ್ಜ ನೀರೆ ಕೊಂದರೆ ರಾಯ್ಜ ಎಂಡ ಅಂಟ್ನೇರ್ದು. ಮೆಗ್ದಿನ್ ಪನ್ಪಿನ ಮೋಕೆ ನಮ್ಮ ಪನ್ಪುನಿ ಐಕ್ ಮೆಗ್ದಿನಕ್ ಲೈಕ್ ಕರೆಕ್ಟ್ ಆದ ರೆಸ್ಪಾಂಡ್ ಮಂತ್ ಜನ ಏತ್ ಬೇಜಾರಾಪ್. ಬೇಜಾರತ್ತೀರಿ. ಕನಪಲಿತ್ತೆ. ಸೊ ಯಾನ್ ಕೊಂದರ್ ಪುಜಿ ನಾಲ. ಕನಪು ಜನ ಸ್ಯಾಂಡ್ವಿಚ್ ಮಂತ್ ಕೊರ್ಪೆ, ಸ್ಪೆಷಲ್ ಸ್ಯಾಂಡ್ವಿಚ್. ಎಂಕ್ ಮೋಮೋಸ್ ಮಂತರ್ನ ಮಾತ್ರ, ಮೋಮೋಸ್ ಮನ್ಪೊರ ಕೊಂದರ್. ಎಂಚ ಅಸಲಾವ ಇಂಚಿನ ಮೆಗ್ದಿ ಇತ್ತಂಡ ಏರಗ ಯಾನ್ ಎಲ್ಲಿ ಐಟಮ್ ಪಂಡಿನಿ? ಬ್ರೆಡ್ ಸ್ಯಾಂಡ್ವಿಚ್, ಮೊಲೆಗ್ ಮೋಮೋಸ್. ಆ ಬ್ರೆಡ್ ಸ್ಯಾಂಡ್ವಿಚ್ ಓಲುಂಡು, ಮೋಮೋಸ್ ಓಲುಂಡು? ಮೋಮೋಸ್ ಮನ್ಪೊರ ಅಂಗ. ಆ ಮಾನ್ಪೆ ಪೋಕನಲ. ನೀರು ಕೊಂದರ್. ಸತ್ಯ ಮನ್ಪೆ. ಹೆಂಗ್ ಗೊತ್ತು ನೀರು ಬೊಕ್ಕ ಬೋಂಜಪುರ ಬೋರ್ಡ್ ಐನ್ ಪೂರ ಕೊಂದರ್ ಪಾರ್ ಬೊಕ್ಕ ಈ ಮೋಮೋಸ್ ಅಂದ್ರೆ ಸ್ಯಾಂಡ್ವಿಚ್ ಅಂದ್ರೆ ಸ್ಯಾಂಡ್ವಿಚ್ ಮೋಮೋಸ್. ಮೋಮೋಸ್ ಇನಿಜಿನ ಎಲ್ಲ ಅಲ್ಲ ಮನ್ಪುಗ. ವರ್ಚಿ ಎಂಕ್ ಇನಿಯೇ ಮೋಮೋಸ್ ಬೋಡು, ಎಲ್ಲ ಸ್ಯಾಂಡ್ವಿಚ್ ಅನ್ಪು ಕರೆಕ್ಟ್ ವಿಡಿಯೋ. ಉಂಬೆ ಪನ್ಪುತ್ತಲೆ ರಡ್ಡು ವಿಡಿಯೋ ಅಪ್ಪನಿಗೆ, ಒಂಜಿ ಬ್ರೆಡ್ ಸ್ಯಾಂಡ್ವಿಚ್ the video, ಒಂಜಿ ಮೋಮೋಸ್ the video. ಎಂಚಿನ ಪನ್ಪ. ಸೊ ಇನ್ನು ಅಮಿತಿಲ್ಲದಾರ ತೂ ಒಂದುಲ್ಲೆ ಮೊಕ್ಕು ಸ್ಲ್ಯಾಪ್ ದಾದ ಗಲಾಟೆ ಬಂತು. ಸೊ ಇತ್ತ ನಮ್ಮ ಐಟಮ್ಸ್ ಪೂರ ಉಂಡು ಕೇಕ್ ಬಡ ಪುಂದು ಸ್ಯಾಂಡ್ವಿಚ್ ಮನ್ಪೆರೆ ಪೋಯೆ ನಾನಲ್ಲ. ಎನ್ನ ಸ್ಯಾಂಡ್ವಿಚ್ ಆತಿದೆ, ಎನ್ನ ಬಡ ಎನ್ನ ಬಡ ಇಂಚು ಸುಂಕ ಬೋಡು ರಾಕೆಟ್. ನನ್ನ ಮಲ್ಲೇಜ್ ಕಂತ ನನ್ನ ಮಂತಿಜಿ ನನಗೆ ಈ ಕಡೆ ಗೊತ್ತು ನತಿ ಏತ್ ತೂ ಏತ್ ನೆರಿಯಾಲಿ ಎಂಕೊಂಜಿ ಸಾಸ್ ಕನ್ನಡ ಬನ್ನಿಕ್ ತೋ ಇತ್ತೆ ನನ್ನ ಮಂತಿಜಿನ ಐಕ್ಲ ನೆರಡ್ತಿ ನೋಡಾಪು. ಸೊ ಐಕ್ ಬೋಡಾದು ಇತ್ತೆ ನಮ್ಮ ಮನ್ಪುಗ ಸ್ಯಾಂಡ್ವಿಚ್ ಮನ್ಪುನ ಏರೆ ಗೊತ್ತಿಜ್ಜಿ. ಎನ್ನಂಚಿನಕಲ ಫೇವ್ರೆಟ್ ಸ್ಯಾಂಡ್ವಿಚ್ ಅವು ಬೇಗ ಲಾಪು. ಸೊ ಅಂಚೆ ಇತ್ತೆ ನಮ್ಮ ಸ್ಯಾಂಡ್ವಿಚ್ ಮನ್ಪುಗ. ಸೊ ಯಾನಿತ್ತೆ ಈ ವಿಡಿಯೋ ಏನ್ ದಾದ ಪಂಡಂದು ಜಸ್ಟ್ ಒಂಜಿ ಡೈಲಿ ವ್ಲಾಗ್ ಲೆಕ್ಕ. ದಾಯಕ್ ಪಂಡ ನಮ್ಮ ವಾಚ್ ಟೈಮಿಗೆ ವೆರಿ ಕ್ಲೋಸ್ಡ್ ಉಲ್ಲ ಆಂಡ ವಾಚ್ ಟೈಮ್ ಕಂಪ್ಲೀಟ್ ಆವೊಂದಿಜ್ಜಿ. ಸೊ ಎಂಕ ಈಗ ದಾದ ವ್ಲಾಗ್ ಬಂದಿದ್ದಿನ ಸಂಡೇಲಿ ಇತ್ತೆ ಫ್ರೀ ಇಜ್ಜಿ, ಕೋಚಿಂಗ್ ಇತ್ತೀನಿ ಅದರ ಸಂಡೆಲ ಫ್ರೀ ಉಪ್ಪುಜಿ. ಐಕ್ ಹೆಂಗೆ ದಾದ ವ್ಲಾಗ್ ಮಲ್ಪುಗ ಅಂದ್ ಗೊತ್ತಾವೊಂದಿನ daily daily vlog daily vlog ಮಲ್ಪುಗ ಅಂದ್ ಟ್ರೈ ಮಂತೊಂದುಲ್ಲೆ. ಸೊ ಇತ್ತೆ ಡೈಲಿ ವ್ಲಾಗ್ ನಿಕ್ಲೆಗ್ ಬೋರ್ ಆಪುಂಡ ಅತ್ ನಿಕ್ಲೆಗ್ ಇಷ್ಟ ಆಪುಂಡ ಅಂದ್ ದಾದ ಇತ್ತೆ ನಾನು ಕಮೆಂಟ್ಸ್ ಪನ್ಲೆ. ಡೈಲಿ ವ್ಲಾಗ್ಸ್ ನನ್ನಲ್ಲ ನಿಕ್ಲೆ ತೂಪಾರು ನಿಕ್ಲೆಗ್ ಇಷ್ಟ ಆಪುಂಡ ಕಮೆಂಟ್ಸ್ ಪನ್ಲೆ. ಡೆಫಿನೆಟ್ಲಿ ನಾನು ಡೈಲಿ ವ್ಲಾಗ್ ಪಾಡ್ ಟ್ರೈ ಮಲ್ಪೆ. ಆ್ಯಂಡ್ ಅಂಚೆನೆ ಇತ್ತೆ ಈ ವಿಡಿಯೋ ನಿಕ್ಲ್ ಫುಲ್ ತೂಲೆ. ವಿಡಿಯೋ ಇಷ್ಟ, ವಿಡಿಯೋ ಇಷ್ಟ ಆಂಡ ವಿಡಿಯೋಗೆ ಲೈಕ್ ಮನ್ಪಲೆ. ಗಲಿ ಗಲಿ ಲೈಕ್ ಮನ್ಪಲೆ ಬಂದಿತ್ತು, ಇತ್ತೆ ವಿಡಿಯೋನ ಫುಲ್ ತೂಲೆ ಅಂತ ಬಂದಿಲ್ಲ ಪಂಡೆ. ಯಾನ್ ಆಲ್ರೆಡಿ ಪಂಡೆ ವೆರಿ ಕ್ಲೋಸ್ ಇಲ್ಲ ವಾಚ್ ಟೈಮ್ಗೆ, ಬಟ್ ನಾನೆಲ್ಲ ಆತಿಚ್ಚು ಈ ಥರ ಮಯ ನಾನು ನಿಕ್ಲೆ ಬೊಕ್ಕ ತಿಕ್ಕು. ಇತ್ತೇನು ಸ್ಯಾಂಡ್ವಿಚ್ ರೆಡಿ ಆಂಡ್ ಚಿನ್ನು ಸ್ಯಾಂಡ್ವಿಚ್ ರೆಡಿ ಆಂಡ್ ಪಣು ಸ್ಯಾಂಡ್ವಿಚ್ ರೆಡಿ ಆಂಡ್ ಜೋರ್ ಬರ್ಸಲ ಬರೋದುಂಡು. ಐಕೆ ಅನ್ ಕಲ್ಕದ್ ಬಾತಾರೊಂದುಲ್ಲ ಅದ ಬಾಬು ಪಾತೆರ್ನಕ್ಕೆ ಏನೋಡತ್ತ ಮಾತೆರೆಗ್ಲ. ಸೊ ಅಂಚ ಇತ್ತೆ ಸ್ಯಾಂಡ್ವಿಚ್ ತಿನ್ಪ. ಈ ಕಾಡು 5 ಗಂಟೆಗೆ ಸ್ಟಾರ್ಟ್ ಮಾಡ್ತದೆ ಸ್ಯಾಂಡ್ವಿಚ್. ಸ್ಯಾಂಡ್ವಿಚ್ ಪಂಡ್ರೆ ಎನ್ಮ ಗಂಟೆ ಒಂದು ಬರ್ತೀನಿ ಇತ್ತೇನೆ ಸ್ಯಾಂಡ್ವಿಚ್. ಸೊ ಅಂಚ ಬರೋ ಕತ್ತ ಇತ್ತ ನಾನು ತಿಂತ ತಿಂಡಿ ಬೊಕ್ಕ ಬೊಕ್ಕ ತಿಕ್ಕು. ಓಕೆ ಚಿನ್ನು. ತಿಂದನ ಸ್ಯಾಂಡ್ವಿಚ್ ಚಿನ್ನುನ ಸ್ಯಾಂಡ್ವಿಚ್ ಪರಿಸ್ಥಿತಿಯೇ ಬೇತೆ ಇಡೀ ಪತ್ತು ಪೂರ ಬಾರ್ದೆ ಚಿನ್ನು ಇಷ್ಟಂಡ ಮುಲ್ತುದ್ ಬನ್ ಇಷ್ಟ ಇನ್ನ ಮೂಲ್ತುಲ ಇಷ್ಟ. ಎನ್ನ ಸ್ಯಾಂಡ್ವಿಚ್ ರೆಡಿ ಆಂಡ್ ವಿನ್ನರ್ ಬತ್ತೇರು ವಿನ್ನರ್ ಬಟ್ಟಲ್ ಅಡ್ಡ ಬತ್ತೇರಾರು ಸಮಯಕ್ಕೆ ಸ್ಯಾಂಡ್ವಿಚ್ ಎಡ್ಡೆ ಆತನ ತೂತ್ ಪಲ್ಲೆ ಪಾರ್ಟ್ನರಿಗೆ ಮಾತು ಬರ್ತಾ ಇಲ್ಲ ನನ್ನ ಸ್ಯಾಂಡ್ವಿಚ್ ಸಾರಿ ಸ್ಯಾಂಡ್ವಿಚ್ಚಿನ ರುಚಿಗೆ. ನನ್ನ ನನ್ನ ನಾನು ನೋಡ್ತಿಲ್ಲೇರು ಎಡ್ಡಾತಂಡ ಎಡ್ಡಾತಿಜ್ ಪನು I. Black ಮೇಲ್ ಮತ್ತೊಂದು ಬ್ಲ್ಯಾಕ್ ಮೇಲ್. ಅಂಚ ಬುರ ಕತೆ. This is my mummy. ಅಮ್ಮ ಸ್ಯಾಂಡ್ವಿಚ್ ಎಡ್ಡಾತಂಡ? ಸ್ಯಾಂಡ್ವಿಚ್. ಎಂಗ್ಲೇನ ಟಿವಿ ತುಲೆಯೋ ಆ ವಲ್ಲ ಮೋನೆ ಎಂಚ ಶೋಕ್ ಆಂಡ್ ಸ್ಯಾಂಡ್ವಿಚ್ ಪೂರ ಆಂಡ್. ನನ್ನ the main thing is ಬರೇರುಂಡು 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 ಏತ್ ಬರೇರುಂಡು ಪಂಡ ಕಾಂಡೆ ದಿಂಚ ದಾಲ ಬರಿತೀಜಿ. ಐಕ್ ಇತ್ತೆ ಬರೆಯೋಡು ನನಾಂಡಲ ಬರೆಯೋಡು ಇಜಿಂಡಾಂಡ ಎಲ್ಲೆ ಗೋವಿಂದ. ಸೊ ಐಕ್ ನನ್ನ ಬರೆಯರುಂಡು ಬರೆದಾಯ್ ಬೊಕ್ಕ ಯಾನ್ I don't know ಬರೆದಾಯ್ ಬೊಕ್ಕ ಯಾನ್ ಬ್ಲಾಗ್ ಕಂಟಿನ್ಯೂ ಮನ್ಪೆ ತಿಕ್ಕುವ ಇಜ್ಜ.